ಬರ್ತಾರೆ ಮುಂಬಿತ್ತಿಸಿ ಮಸ್ಕ ಚಕ್ಕ ಅಮ್ಮ ಬೋಡ ದಾನ ಭಾರತಿ ದಾನ ಅಜ್ಜಿ ನೀನು ಬೇಗ ಬರ್ತೀನಿ ಶೀತದ ಕಮ್ಮಿ ಉಂಟ ಶೋಭನ ಮರ್ದಗಂತನ ಇನಿ ಓಡ್ಲ ಬಾರೆ ಇನಿ ಒಂಜಿ 5 ಲೈಕ್ ಕಾಂಡ ಬರಡು ಎನ್ನ ಇನಿ ಹೋರಾಟ ಬರುವ ಕೊರಿಯರ್ಡೆ ಬರು ನಾನೇ ಬರಂಡೆ ಬನ್ನಿ ಚಾನೆಲ್ ಬಗ್ಗೆ ಏನಾದರೂ ಮಾತಾಡುವ ನೋಟಿಫಿಕೇಶನ್ ಒಂಜಿ ಬರ್ಪುಂಡು ಅದನ್ನು ಓದು ತೂಕ ಏತ್ಕಂಡ್ರೆ ಜನ ಒಪ್ಪೇರಿಂದ ಬಿಸ್ಕಿಟ್ ಬೇಡ ಮಸ್ಕ ಚಸ್ಕ ಬೋಡ ಅದನ್ನು ಹಾಕೊಟ್ಟಿಯೇ ಅದಕ್ಕೆ ಮಾಡ್ಕೊಂಡ ಕೇಳು ಏಲೆಜ್ಜೆ ಬಿಸ್ಕಿಟ್ ಬೇಡ ಬಿಸ್ಕಿಟ್ ಬೇಡ ಬಕ ಏತಿಲ್ಲ ಪೂರನ್ ಕೋಡ ಬೈಜತಾ ಅಂಚ ಇನಿ ಬೇಗ ಬರ್ತೀನಿ
ಬೇಗ ಬರ್ತದೆ ಕಮೆಂಟ್ ಮನ್ಪ್ಲೆ ಮೆಸೇಜ್ ಮನ್ಪ್ಲೆ ಅನ್ನ ಏರನ್ನೆಲ್ಲ ಅನಿಸಿಕೆ ನಮ್ಮ ಮನ್ಪ್ಲೆ ಹಿಂಗೆ ಮುರಂದಕ್ಕೆ ಮತ್ತೆ ಕೆಲ ಬರ್ರೆಂಡು ಶೋಭಾ ಅಚ್ಚು ಲೆಪ್ಪಗೆ ಈ ವಾರದ ಕಣ್ದೃಷ್ಟಿ ಬತ್ತಿನಾಕ್ಲೊಂದು ಲೈಕ್ ಕೊರಂದೆ ಪೂಡ್ಚಿ ಮಾರ ಬೇಗ ಬತ್ತಿನ ಬಕ್ಕ ದಾದ ಅಂಪುನು ಎನ್ಮಂಟೆ ಮುಟ್ಟ ಏರ್ ಕಾಪುನು ಯಾ ಬೇಗ ಬತ್ತಿನಲ್ಲ ಒಂಜಿ ಲೇಟ್ ಬತ್ತಿನಲ್ಲ ಒಂಜಿ ಜನ ಆತೆ ಬರ್ಪುನತ ಅಜ್ಜಿ ಮಾತ ಬನ್ನ ಸರಿ ಆಪುನ ಅಜ್ಜಿ ಬರಡು ಸಚ್ಚು ಬರಡು ವನಿತಾ ಬರಡು ಜೆ.ಕೆ ಬರ್ಪೇರು ಕೊಡತು ಯಾರು ರೀಲ್ಸ್ ಪಾರ್ದಿತ್ತೆ ಅದ ಕೋಡದ ಶೋಭಾ ಶೀತ ಎಂಚಗಡಿಯ ನಿನ್ನ ಶೀತ ಜ್ವರ ಎಂಚಾಡು ಶೋಭನ ಏನೊಂದುಂಜಿನದ ಬ್ರೈಟ್ನೆಸ್ ಸರಿ ತಪ್ಪಿನೇ ಇಜ್ಜಿ ಯಾನ್ ಮೊಬೈಲ್ ತಪ್ಪತ್ತೆ ಪಾಪ ಇಲ್ಲತ್ತದ ಜೆ.ಕೆ ಲೈಕ್ ಕೊರ್ಲಿ ಮೇರ್ ಮಾತ್ರ ಯಾನ್ ಲೈವ್ ಬತ್ತಿಜ್ಜಿ ನಂಜಿ ಫೋನ್ ಮೆಸೇಜ್ ಮಂತಕೇನು ನೆಟ್ ಕಮೆಂಟ್ ದಾನೆ ಇಜ್ಜಿ ದೈಕ್ಯ ಪಂತಾರಡ ಯಾನ್ ಇಜ್ಜಿ ಎಂಗುಲು ಕುಡ್ಲಾ ಪೋತ ಡ್ರೆಸ್ ತೆಪ್ಪರೆಗೊಂದು ಅತ್ತೆ ಜೆ.ಕೆ ಲೈಕ್ ಕೊರ್ಲೆ ಫಸ್ಟ್ ಇನ್ನು 5 ಲೈಕ್ ಟಾರ್ಗೆಟ್ ಉಂಡು ಆಪುಂಡ ಇರೋದು ಅಡ್ಡನೆ ಪಡ ಬಾಯ್ಬರ್ಕ್ ಜೈರೆಗು ಪಾತರ ಅಬ್ಜ ಋತಾನ ಇರೆಗಿನಿ ಜೇಕೆ ಕೋಡೆ ಬೈಜತೆ ಏಕೆ ನಿನ್ನ ಬತ್ತಿನವೆ ಈಗ ಕೋಡದೆಲ್ಲ ಇನ್ನಿತ್ತೆಲ್ಲ ಒಟ್ಟಿಗೆ ಲೈಕ್ ಕೊರ್ಲಿ ಸಂದೇಶ್ ದೇವಾಡಿಗ ಆಯ್ ಕ್ಲೀನ್ ಮಾಡ್ತೀನಿ ಹೆಡ್ ದೂಲ್ಕಕ್ಕೆ ಮಾಡು ಧೂಳಿತ್ತು ನಾನು వచ్చింది ನೂದು ತೆಪ್ಪು ಇತ್ತೇನೆ ಬತ್ತಿನಾಕ್ಲು ಕೊಡ್ತಿಜಿ ನೂದಿ ಎಂಚ ಜೇಕೆ ಕೊಡ್ತುಜಿ ಸಂದೇಶ್ ದೇವಡಿಗೆ ಕೊಡ್ತುಜಿ ನಾಲ ಆತಡು ಕೊಟ್ಟಿನೇ ಇಜ್ಜಿ ಕಾಲ್ ರಡ್ಡೆ ಇಪ್ಪುನು ಸಂದೇಶ್ ಲೈಕ್ ಕೊರ್ಲೆ ನೂದೆ ಆವಡು ಜೇಕೆ ಇಂಕೆ ಬೊಕ್ಕ ನೂದೆಕ್ ಪೋಯ್ 25 ಕ್ರಾಸ್ ಆನ ಸರಿಯಾಪು ತೂಲ ಶೋಭ ಮಕ್ಕಳು ಲೈಕ್ ಕೊರ್ಪು ಜೇರು ಪನ್ಪುಂದಾದ ಯಾನ್ ಲೈಕ್ ಕೊರ್ಪೆ ಅಂದು ಬಿಸ್ಕಿಟ್ ಬಡ ಲೈಕ್ ಕೊರ್ಲಿ కొంచెం ಬ್ರೈಟ್ನೆಸ್ ಹೊರನೆ ಜಾಸ್ತಿ ಆಯ್ತು ಬುತ್ತಾಯಿ
ಲೈಕ್ ಕೊಡ್ತಿದ್ದಾರೆ ಪಂಚ ಮನೆ ಅಂಚದಿಲ್ಲ ಮೇ ಐನೇನು ಬಾರ್ದು ಆ್ಯಡ್ ಎ ಕ್ವಶನ್ ಆ್ಯಂಡ್ ಆನ್ಸರ್ ಸ್ಟಿಕ್ಕರ್ ಅವನು ಸಾತಿಜಿ ಇಂಕ ಕಜ್ಜಿ ಬೂತಾಯಿ ಯಾ ಮರುವೆ ಬತ್ತಂಬ ಇದೆ ಒಂಜ ಸುಕ್ಕ ಮನ್ಪೆ ಇಜ್ಜಿನ ಮರುವೆದ ಪುಂಡಿ ಮನ್ಪೆ ರಡ್ಡೆಟ್ ಒಂಜಿ ವನಿತಾ ಹಾಯ್ ಹಾಯ್ ಲೈಕ್ ಕೊರಿಯ ದಾದಯ್ಯ ರಡ್ಡೆ ತೋಜೊಂದುಂಡು ಸೋಬ ವನಿತಾ ಲೈಕ್ ಏತುಂಡು ಪನ್ನಗೆ ಇತ್ತೆ ಮಾತ್ರ ಮೂಜೆ ಆಯ್ನಿ ಜೇಕೆ ಕೊಡ್ತು ಜೇರು ಒಂದೇರು ತೇಜಸ್ಸ ತೇಜಸ್ಗೆ ಜೇಕೆ ಗುಡ್ ಲೈವ್ ಥ್ಯಾಂಕ್ ಯು ಜೇಕೆ ಲೈಕ್ ಏತನು ಶೋಭಾ ಮಾಲಿನಾ ಲೈಕ್ ಡನ್ ಜನಮೂ చెప్పును లైక్ డన్ కారు ఎంక నూదెక్ లైక్ పోతేరు మార నూదె కొల్ప లైక్ ఎంక ಬೂತಾಯಿ ಶೋಭಾ ವನಿತಾ ಬೂತಾಯಿ ಬೂತಾಯಿ ಭೂಮಿ ತಾಯಣಿ ಬಡಾಯ ಯಾ ನಿಂಚ ಬತ್ತು ಇಂಚ ಕುಲೇಡದ ಹಿಂಗೆ ಕನ್ನಿಕ್ಕೂ ಬಕ್ಕ ಯಾರು ಬೇಗ ಪೋಂದೆ ದಾದ ಮಾಡ್ಬಿಡು ಬನಿಗೆ ಶೋಭಕೇನು వాళ్ళు బక్క ಬೇಗ పోపున పండు చలిజ్జి సెకెప్పునిగ్లి ಬೇಗ ಬತ್ತೆ ಬೇಗ ಪೋಕ ಪಂಡದು ಗುಡ್ಲೆವು ಈತ ಜಿಂಚೇನೆ ಮತ್ತೆ ಬಕ್ಕ ಆಲ್ಬನ್ ಬಲಿ ಇನ್ನು ಬತ್ತರೆ ಬೇಗ ಪೋಪಾರ ಬಕ್ಕ ಯಾರು ಬೇಗ ಪೋದೆ ಅಂತ ಆದ ಮನ್ಪುನು ಬೇಗ ಪೋಯ್ಚನ ದಾದ ಅನ್ಪರ ಐಕ್ ಬರ್ಪಿನ್ ಬೇ ಪೋಪಿನ್ ಬಲಿಪುನಿ అక్క నమస్తే మహేష్ శెట్టి నమస్తే ఎంచోల్లారు వనసాండే ಮಾತೇನಲ್ಲ ವನಸಂಡ ಏಳರಂಡೆ ಇದ್ದಾದೆ ವನಸ್ ಯಾನೇ ವನಸ್ ಮಂದಿಜಿಗೆ ನಿಗ್ರೋ ವನಸ್ ಮಂತಾರೆ ಎಲ್ಲ ಬಿಸ್ಕಿಟ್ ಪಾತ ಬದ್ದಿ 50-50 ಮಸ್ಕ ಚಸ್ಕ ಎಡ್ಡೆ ಎಂಚ ಎಂಚ ಉಲ್ಲಾರು ರೂಪರಾಜು ಸೌಖ್ಯ ಏನ್ ಸೌಖ್ಯ ಎಂತೂ ನಾ ಗೊತ್ತಾಪ ಜವ್ ಸಾರಲ್ಲೇ ಬಂಡದು ಎಂಡನೆಗೆ ಏನು ಬರತ್ತೆ ಎಂಚೊಲ್ಲಾರ ನಾ ಎಂಚೊಲ್ಲ ಅಂಚಿನೇ ಉಲ್ಲೆ ಸಾರುಲ್ಲೆ ದಾಲಾತ್ಜಿ ಸೌಖ್ಯ ರೂಪರಾಜ್ ಎಂಚೊಲ್ಲಾರ ಇಂಗೊಂದು ಲೈಕ್ ಅಮ್ಮ ಎಂಚೊಲ್ಲೇರು ಹುಷಾರುಲ್ಲೇರು ಆರಮ್ಮಕ್ಕ ಇಲ್ಲకపోతుಜ್ಜಿ దాన్ని ఇల్లకపోతుజ్జారు మహేషతి గుడ్ లైవ్ థ్యాంక్ యూ జేకే ఇంకి నీ సౌతే పదెంగి అదే ಇನ್ನುಕುಲೊಂದು ಲೈಕ್ ಆಂಡ್ ಓಕೆ ರೂಪ ಥ್ಯಾಂಕ್ ಯು ದಾನ್ನೇ ಬೇಗ ಮುಡಿನಿ ಕೋಡಬೆ ಇಜ್ಜತೆ ಅಂಚೆನಿ ಚಂದ್ರ ಇಜ್ಜತೆ ಚಂದ್ರ ಉಂಡಾ ಚಂದ್ರ ಇಜ್ಜದಿನಕ್ಕೆ ಯಾನೆ ಬರ್ತೀನಿ ಗುಡ್ ಲೈವ್ ಥ್ಯಾಂಕ್ ಯು ಹಾಸ್ಪಿಟಲ್ ಉಲ್ಲ ದಾನಿ ಜೆ ಕೆ ಗುಡ್ ಲೈವ್ ಥ್ಯಾಂಕ್ ಯು ದಾನೆ ಆಸ್ಪತ್ರೆ ಮಹೇಶ್ ಶೆಟ್ಟಿ ಇದು ದಾನೆ ಆಸ್ಪತ್ರೆ ಗುಡ್ ಲೈವ್ ಥ್ಯಾಂಕ್ ಯು ಡ್ರಾಪ್ ಬರ್ತೀವಿ ಓಲು ಮೂಲೆ ಕುಡ್ಲಾಡಲ್ಲಾರ ಬಿದೇ ಬೋತಾರ
ಇನ್ನಕ್ಕೆ ಎಪ್ಪತ್ತೆಂಡ ದರ್ಪಡು ದಾಯಿಗ್ ದಾಯಿಗಜ್ಜಿ ಎಂಕ್ ಸೌತೆ ಸಾಂಬಾರ್ ತಿನ್ನಗುಲು ಒಂದು ಸೌತೆನ್ ಬರ್ತದೆ ಎಂಕ್ ಬುತಾಯ್ ಮಲ್ಲ ಬುತಾಯ್ ಫ್ರೈಡೆ ಎಂಕ್ ಫ್ರೈಡೇ ಬಕ ಓಡೇಲ ಎಂಕಿಜ್ಜಿ ಕೇಸ್ ಎಡ್ಡೆ ಅವು ಅಲ್ಪ ಅಜ್ಜಿ ತೂಲಕ್ಕೆ ಕೆಪ್ಪತ್ತಂಡೆ ದರ್ಪಡಿಗೆ ದಾಯಿಗೆ ಅಂದ ಕೆಪ್ಪತ್ತಂಡೆ ದರ್ಪನು ಅಜ್ಜಿನ ದಾಯಿಗೆ ಅಜ್ಜಿ ದಾಯಿಗೆ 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 ಕುಡ್ಲನೆ ಕುಡ್ಲಡ ಅದನ ತೂತಿದ ಕುಡ್ಲದಾಲ ಅದೇ ಹಿಂಗೆ ಕುಡ್ಲಡ ಪುದ ಕೆಲ ಆಸ್ಪತ್ರೆಯನ್ನು ಗುರ್ತಜ್ಜಿ ಪರಬು ಆಯ್ ಓ ಪರಬು ತೂಲ ಅಜ್ಜಿ ನೆರ್ಪುನಿ ಯಾಕ್ಷಿ ಕುಲಾಲ್ ಕುಲಾಲ್ ಶೋಭಕ್ಕ ಸಾರಿ ಮೊಬೈಲ್ ಇಲ್ಲಾಡು ಇತ್ತಂಡು ದಾಯಿಗೆ ಪರಬು എന്നൊക്കെ തന്നെ തരപ്പെടുക അത് വിഷയമാണ് പരബു ഓണ്ട് പരബു ಅಜ್ಜಿ ಪಿಜ್ಜಿ ನಿನ್ನ ಮೊಬೈಲ್ ಇಲ್ಲಾಡು ಇತ್ತಿಂದ ಮಲ್ಪಡು ದಾದ ಮನ್ಪುಡಿಗೆ ಕುಡ್ಡು ದೀಪಿನ ಕಬಟ್ ಬೈದಿನ ಶೋಭಾ ಈ ಕುಡ್ಡು ದೀಪಿನ ಕಬಟ್ ಬೈದಿನ ಇಲ್ಲಡಿತ್ತಿನ ಲೈವ್ ಬರ್ರೆ ಪೂಜ ಯಾನು ಉಜ್ಜಾಂಡು ಇಲ್ಲಾರು ಬೊಕ್ಕ ಬರ್ತದ ಮೊಬೈಲ್ ತೀನಿ ಲೇ ಓ ಶೋಭಾ ಬೊಕ್ಕದ ಅದ ಆಕ್ಲೇನ ಮೊಬೈಲ್ ನಮಕದ ಹೇಗೆ ಓ ಶೋಭಾ ವೀರಕ್ಕ ವೀರು ಯಕ್ಷದ ಓಕೆ ಸಾರಿ ಬಾಯಿಗೆ ಯಕ್ಷಿತ್ ಕುಲಾಲತಾ दायक वर्पजी ಕ್ಯಾನ್ಸಲ್ ಮಲ್ತೆ ಹೌದಾದ ಕರ್ಮ ದಾಯಿಗ್ ಲೈವ್ ಬರ್ಪುಜ ಯಕ್ಷಿತ್ ಕುಲ ದಾಯಿಗ್ ದಾದಾಂಡ್ ಏರ ದಾರ ಮಂತೆರ ಮಾರ ಪೊಕ್ಕಡಿಜಿನದ ಮಸ್ಕ ಚಸ್ಕ ಬಿಸ್ಕಿಟಿಯ ಕಣ್ಣುಗುರು ನಿಂದು ಇತ್ತೆ ಕುಲ್ಲೊಂಡತ ಬೊಕ ಪಾತೆರ ಜನ ಪುಕ್ಕಳು ವೇಸ್ಟ್ ಅದ ಎಂಕ್ ಪಾತೆರ ದುಕ್ಕಳು ಐಕುಂದಿನ ಅನ್ಲಜ್ಜು ಒಂದಿಪ್ಪುಗ ಆವಂಡು ಪಿರ ಮೀಶೋಡು ಮಲ್ಪೆ
ಬೈಜಿ ಆನ್ ದ ವೇ ಬಂದು ಬರೋನುಂಡು ತೂಕ ಎಡ್ಡೆತ್ತಿನ ದಾದ ಶೀತ್ ಕೂಲರ್ ದಾನೆ ಬರ್ಪುಜಿ ಬಂದಿನಿ ಅದು ವಿಷಯದಾದಂದಿಜ್ಜಾತ ಏರ ನೆರ್ತಿದ್ದೀರಿ ಮಾರ್ರೆ ಬಿಸ್ಕಿಟ್ ಕೊರದಿನಿ ತಕೋಪನ ದಾಲೆ ಜೀ ಬುಡ್ಲಿಗೆ ದಾದ ವಿಷಯದಾದ ಶೋಭ ಅಂಚ ಬನ್ನಿಕ ದಾದ ಬನ್ನಿಕ್ ಒಂದು ಸಾಂಟ್ ಮಗ ಇಜ್ಜಿ ಯಾನ್ ವರ್ಷ ಮಂದಿಜ್ಜಿ ಐಕತ ಬಿಸ್ಕಿಟ್ ತಿನ್ಪುನಿ ನಾನು ಬಿಸ್ಕಿಟ್ ತಿನ್ಪುನ ಅಂಚ ಬಡಾಪು ಇರೇರಿಗೆ ದೀಪ ಬನ್ನಿ ಕೆಪ್ಪ ತಂದೆಗೆ ಕಂಡ್ರೆ ಕುಟ್ಟಿಲಿಗೆ ಬೈ ಈ ಕೆಪ್ಪದನ್ನೇ ದೀಪ ಬಂಡಾರ ಏನಿದೆ ಎಂಕ ಶೋಭಾಗ ಪೂರ ಪೋಯಿ ನೀ ಮಾರಕಲು ಶೋಭಾನದೊಳಗೆ ಕಂಡ್ರೆ ಬಿಟ್ಟಿರಿ ಅಮ್ಮಲ್ಪ ಬೊಕ್ಕಡೆ ಬತ್ತದ ಮುಲ್ಪ ಪೆಟ್ಟು ಮಲ್ಪ ಪೆಟ್ಟೆ ಪರ ಬಾ ಶೆಜ್ಜಿ ನಿಕ್ಕತ್ತು ಮಗ ಸ್ವಭಾವ ನಿಕ್ಕತ್ತಿಗೆ ಬಗೇರೆಗು ಕೋಲ್ ಹೋಯ್ ఏది కన్నా మేడం ఒక చర్మరి విడకుండా ఉల్ల మార
ಉಳ್ಳಾನ ಶೋಭಾ ವನಿತಾ ಆಯೇರ್ ಕಂಡ್ರೆ ಬಿಟ್ಟಿ ಬಾರಿ ಪಾತಿರೋದಿತ್ತೆ ಏರೋ ಏರೇ ಗೊತ್ತು ಇರೇ ಗೊತ್ತು ಇರತ್ತ ಅವೀರೆ ಬಕ ಏರ್ ಬರ್ಪೇರು ದೇವರು ವರವನ್ನು ಕೊಟ್ರೆ ನಾನಿನ್ನೆ ಕೋರುವೆ ಚಿಗುವೆ ಬಡ ತಬೆ ಪೂರಿ ತಿಂದು ತಿಂದು ಬಡ ಬೈತೆ ಬಾಯಿ ರುಚಿ ಆಸೆನೆ ಹೋಗೇನು ನಿಂಕು ದಿನ ಕೊಂಡೆಂಚ ರಜ್ಜು ಹಾಂ ದಿನಲ್ಲ ಕೊಂಡೆಂಚ ಮಂಡೆ വെച്ചാൽ आजी बस सुरू केलं हां जन्माला सुरू केलं हत्तारा नाका अब इथे काढ ಅದು ಕಟ್ಟ ಬಿದ್ದದು ಮನಸ್ಸುಂಡ ರಾತ್ರಿ ಹಾಂ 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 ಮನಸ್ಸುಲ ಉಳ್ಳುಂಡ ಅವೆ ಜನ್ಮಾಲ ಶುರು ಆಗ್ತದೆ ಹತ್ತಾರೆ ತಕೊಂಡ ಅಕ್ಕನಗಳು ಬರ್ಬೇರದ ಅದು ಬರ್ತದೆ ಇಂಚನೆ ಟೈಮಿಗೆ ಹೋಗ್ತಾರ ಅದೇ ಪಂಡ ಮನಸ್ಸು ಮಂದಿ ಹೋಗಿರೋದು ಪಂಡ ಆಟ ಕೂಡ ಬೇಲೆ ಜಂಬೆ ಏನ್ ನಾಟಕ ಎಂತ ಹ್ಞೂ ಶ್ರೇಯ ಮಾತಲ್ಲ ಬಂಡೆ ಆಯ್ಕ ಅದು ಬೇಲೆ ಜ ಮಾತ ತೂಕಯ ಅಮ್ಮ ಆಟ ತೂಕ ಬಂಡೆ ಏ ಎನ್ನ ಅಕ್ಕ ಏನ್ ಬತ್ತೆ ಈರ್ ಬರೋಡೆದ್ದ ಕೊಡೆ ಬೈಜಾರ ಅಂದದ ಕೊಡೆ ಅನಿತ್ತಿಜಿ ದಾದೆ ಫ್ರೈಡೆ ಬುತ್ತಾಯಿ ವೆಂಕವ್ವೆ ಟೂಲ್ಸ್ ಅಡ್ಡ ಒರಿಜಿನಲ್ ಪುದಾರ್ಡ್ ಬತ್ತದ ಪಾತೇರು ಸಾಂಗ್ ಪಲ್ಲೆ ಶೋಭಕ್ಕ ಸಾಂಗ್ ಗೊತ್ತಿಜಿಯಾ ಎಂಗೇರ್ಲ ಪನ್ನೆಂಡಗ ಪನ್ಪೇನ್ ಸೊ ಟ್ರೋಲ್ಸ್ ಅಡ್ಡ ಏರ್ನ ಗೊತ್ತಾ ಒಂದಿಜ್ಜಿ ಅಜ್ಜಿ ಕತೆ ಬಂದುಂಡಾಯ್ತು ಐಟಿ ಅಕ್ಷಿತ್ ಕುಲಾಲ ತಪ್ಪುನು ಟ್ರೋಲ್ಸ್ ಅಡ್ಡ ಅಜ್ಜಿ ಕತೆ ಅಕ್ಷಿತ್ ಕುಲಾಲನತ ಇಜ್ಜಿನ ಇಂಕೆ ಎಡ್ಡೆ ಪದ್ಯ ಬರ್ಪು ಗೊತ್ತುನ ಇಂಚ ಬತ್ತು ಕುಳ್ಳೆ ಪದ್ಯ ಬರ್ಪುನೆ ಇಜ್ಜಿ ಮಂಜುನಾಥ್ ಪುತ್ರ ಒಂಜಿ ಲೈಕ್ ಕೊರ್ಲೇವೆ ಬತ್ತೆ ಬಂದು ಪೋಯಿನ ಸೀದಾ बड़ा बनी चुची बन ಏರ್ಲಿಜ್ಜರಿ ತೂಪಿ ತೂಪಿನ ಬಕ್ಕ ಸಿದ ಬೋಪಿ ನಂಗೆ ಬೋರ ಕಣ್ಣು ಊರು ಏನು ಮಾತಿನಿಜ್ಜಿ ನಾನು ತುಲ
ಬರ್ತದಂಜಿ ಅರ್ಧ ಗಂಟೆ ಅಲ್ಲ ಆವಡ ಬಂದ ಸೀದಾ ಹೋಗಿ ಒಂಜಿ ರೌಂಡ್ ಕಾರ್ಡ್ ಆಡ್ಲ ಹೋದರ್ಕ ಲೈಕ್ ಕೊಟ್ಟೆ ಅಕ್ಕ ಈಗ ಕೊಟ್ಟಿದ್ದ ಅಂತ ಅಲ್ಲ ಊಟ ಆಯ್ತಾ ನಿಮ್ದು ಮಂಜುನಾಥ್ ಊಟ ಆಯ್ತಾ ವೆನ್ಸಂಡ ಎನ್ನ ಬಂಜಿದ ಪುರಿ ಪೂರ ಅಡಿ ಮಲಂಗನೆ ಸೈತು ನಂದು ಅಡಿ ಪೂರ ಪೋಯಿರು ಅಂದಿ ಅವನಿತ ಪೂರ ಪೋಯಿರು ಒಂತೆ ಬರ್ತುಂಟು ಬಕ್ಕ ನಮ್ಮ ಎಸ್ಕೇಪ್ ಖಾಲಿ ಅದು 7 ಗಂಟೆ ನಾನು 7:30 ಬರ್ತೇದ ಸೀದಲ ಕೊಂಬೋಪೆ ಎಮ್ಮರಂಟಿ ಕಾಪುಜಿ ಬತ್ತನದಾದು ಗೊತ್ತಿನ ಪಾತೆರಡು ನಂಜಿ ಇಂಕ್ಲೆಗ್ಲ ಒಂಜಿ ಮನಸ್ಸು ಬರ್ಪುಂಡು ಲೈವ್ ಮನ್ಪರೆ ಇಜ್ಜು ಲೈವ್ ಮನ್ಪರೆ ಮನಸ್ಸು ಬರ್ಪುಜಿ ಚೊರ ಪೆಟ್ಟ ಪಾತೆರಡು ಪತ್ತೆನ ಅಂದ ನೂದೆಕ್ ಆರ್ಮನ್ ಪೇರು ನೂದು ಬನ್ಪುಲ್ಲ ಈಗ ನೂದೆರು ಸುರುಟಿ ಇರುವ ಅವಳು ಇರುತ್ತೇನೆ ಅವಳು ಬುಕ್ಕ ಮುರಣಿ ಬಾರಿ ನಾಟಕ ಇತ್ತು ಮನಿತ ಏರಿಯರ್ನ ಐಡಿಡು ಏರಿಯರ್ ಬರ್ತಿದ್ದಿತ್ತೆ ಮುರಣಿ ಇತ್ತೆ ಅನ್ನು ಇಜ್ಜರದ ಎಪಿಜ್ಜಿ ಅಂದ್ರೆ ಜೇಕೆ ಎಲ್ಲ ಇತ್ತು ಜಾಸ್ತಿ ಬರ್ಪಿಜ್ಜಿ ಬರ್ಪುನು ಹೋಗ್ನು Kailan niya ito nga gawin pa, Ju? Dada pa ninku. Blouse collare korre ninku. Huh? Dada benchara bada hinchi. Bari bandu barana ninku. Tumba peet se hodu ಜಗವಾಮಯಿ ఏదో ఇప్పుడైతే మోనే దుబ్బున వచ్చి మరి அஜி உண்டா வணக்கம் நமஸ்தே மோகேத பரவிய
ಹೊಟ್ಟೆ ಚುರುಗುಟ್ಟುತ್ತಿದೆ. ಆ ಕಡೆ ಈ ಕಡೆ ನೋಡ್ಬಿಟ್ಟಿದ್ವಿ. ಕೋಳಿ ಕೂಗಿತೋ, ಬೆಳ್ಳಿ ಮೂಡಿತೋ, ಕೋಳಿ ಕೂಗಿತೋ, ಬಜ್ಜಿದ ಪುರಿ ಕೂಗಿತೋ, ಕೆಂಚಿನ ಬರ್ಬಿಟ್ಟು ಬನ್ಗೆ ಬುರಿ ಬುರ ಆಡಿ ಮೇಲೆ ಪಲ್ಟಿ ಹಾಕೋ ಕುಸ್ತಿ ಅಂತಂದು ಬಂಜಿರು ಪುರ ಪಿಲಿ ಪುರ ಅದೊಂದು ಸೀಮಾಪುರ ಉಂಟು ಬಂಜಿರು ಬೆಟ್ಟ ಒಂದೊಂದು ಒಳ್ಳೆ ಕಾಲ್ ಬರ್ತಂದು ಬೇರ್ನ ಅಂದ ಎಂಚ ಶೂಟಿಂಗ್ ಬುರಡ್ಡೆ ನಡತುಂದುಂಡುಗೇನಾ दादा ಯಕ್ಷಿತ್ ಅತ್ತಿ ಅಯ್ಯಗ್ ಬ್ಲೂ ಕೊಡ್ತಾರೆ ಅಂದು ಅಜ್ಜಿಗೆ ಬ್ಲೂ ಕೊಡ್ತೆ ಯಕ್ಷಿತ್ಗೆ ಏನು ಬ್ಲೂ ಕೊಡ್ತಿಜಿ ನಾ ಓಲ್ಡ್ ಸ್ಟೂಡೆಂಟ್ ನಿನ್ನ ಓಲ್ಡ್ ಸ್ಟೂಡೆಂಟಾ ವನಸ್ಸು ನನ್ನ ಮಲ್ಕೊಡ ಅಂದ್ಯ ವನಿತಾ ದಾಳ ತಿಂತಿದ್ದಾ ಬಡ ಬಂಜಿ ಪೂರ ಪಲ್ಟಿ ಹಾಕೊಂದುಂಡು ಕುಸ್ತಿ ಮಂತೊಂದುಂಡು ಆನ ರಾತ್ರಿಗೆ ಮೀನು ತಿಂದು ರೆಡ್ಡೆ ಹಬ್ಬಜಿ ಮಧ್ಯಾಹ್ನಕ್ಕೆ ಮಾತ್ರ ಊಲಾವಡು ಮಧ್ಯಾಹ್ನಕ್ಕೆ ಮಾತ್ರ ಇಷ್ಟ ಬಯ್ಯಾಗಿಜ್ಜಿ ಯಾನ್ ಲೈವ್ ಒಂಜಿ ನೈಟ್ ದಯ ಬರ್ಪುಂಡು ಪಂಡ ಒಂಜಿ ಮಾತೆಲ್ಲ ಉಪ್ಪೇರು ಒಂಜಿ ಟೆನ್ಷನ್ ಉಪ್ಪುಜಿ ಒತ್ತಿಕ್ಲೋ ಒಂದು ಏತ್ ಯೂಟ್ಯೂಬ್ ತೂಪಿನಿ ರೀಲ್ಸ್ ತೂಪಿನಿ ಬೊಕ ಹೊರಗ ಕಾಮಿಡಿ ತೂಪಿನಿ ತೂತುದೇ ಬಚ್ಚು ಐಕ್ ಲೈವ್ ಬರ್ಪಿನಿ ಲೈವ್ ಬತ್ತು ನಾನಿಕಲ ಮತ್ತ ಪಾತೆರೋಡಿ ಅವು ಬೊಕದ ದುಂಬಾಂಡ 11 ಗಂಟೆ 12 ಇತ್ತ ಉಂತರಿಗೆ ಮನಸ್ಸಿಜ್ಜಿ ಅನ್ನ ಬರ್ಪಿಜರದ ಜನ ಕಾಲಿತು ಒಂದೇ ಕಿಲೋಡು ಮಂಡೆ ಬೆಚ್ಚಾಪು ಐಕ್ಯಾನ ಒಂದು ಲಂಚನೆ ಎಡ್ಮರೆಂಟ್ ಅನ್ನಾಗ ನಾವು ಪಿಡ್ಚೋ ಬಂದು ಮನ್ಪೆ ನೆರ್ದು ಯಾನ ಒಂಜಿ ರೌಂಡ್ ಕಾರು ಪೋಂಡಲ ಬೇಜಾರಿಚ್ಚಿ ಬಿಡೊಂದು ಕಾರ್ ಕಲ್ತಿಲ್ಲ ಕಲಾಪುಂಡು ಅಂಚು ಪೊಯ್ಲ ಕಲಾಪುಂಡು ಒಳ್ಳೆ ಐಟ್ ಏರಂದು ಬನ್ಪುನು ಐಟ್ ಒಂಜಿ ಕವಿತಾ ಮದ್ಮಲ ಅಲ್ಲ ಬೈಜ್ಜಿ ಮಾತ ಡ್ರೆಸ್ ಒಟ್ಟು ಚೂದರ ಪಾಯ್ದಿನ ರತ್ತು ಅವು ಕವಿತನ ಅಕ್ಕ ಬಕ್ಕುರ್ತಿತ್ತಲ್ಲ ಎಟ್ಟು 2 ಜನ ಉಳ್ಳೇರು ಮಾರ ಏರಂದು ಬನ್ಪ ಒಂಜಿ ಖಾಲಿ ಒಂಜಿ ಪ್ಯಾಂಟ್ ಶರ್ಟ್ ಪಾಡೊಂದು ಸಪೂರ ಅದು ಒಂಜಿ ಗೋಲ್ಡನ್ ಕಲರ್ದ ಡ್ರೆಸ್ ಪತ್ತೊಂದು ಅಂಚಿ ಪೋಂದಿರ್ತಾರ ಅದ ಪಾಡ್ರೆಗ್ ಟ್ರಯಲ್ ತೇರೆ ಅವೇ ಐಟ್ ಮದಿಮಲ್ ಇತ್ತಲು ಮದಿಮಲ್ನ ಪಲಿ ಇತ್ತಲು ಯಾನ್ ಇತ್ತೆ ಬೊಕ್ಕ ಎನ್ನ ಚಿಕ್ಕಮ್ಮ ಇತ್ತೀರ ಅಮ್ಮನ ಲಾಸ್ಟದ ನೆಟ್ಟಿ ಬೊಕ್ಕ ಚಿಕ್ಕಮ್ಮನ ಮಗಳಿತ್ತಲು ತರಬುತಾಯಿ ಮಲ್ಲ ಬುತಾಯಿ ಎಂಚಿನ ಮೂಜಿ ತುಂಡು 4 ತುಂಡು ಮನ್ಪೊಲಿ ತೋರ ಎತ್ತನ್ ಬೂತಾಯಿ ಕೊರ್ಸಂಡಿ ಬೂತಾಯಿ ಪನ್ಪೆರದ ಎಂಚಿನ ಪಸೆ ಗೊತ್ತುಂಡ ಅವು ಕಾವ್ಯ ಅವಂಜಿ ಪತ್ತೊಂದು ಅಂಚಿನ ತಿರ್ಗೊಂಡು ಪೋ ಲಾಸ್ಟ್ಗೆ ಪೋಯಲ್ಲದ ಸಪ್ರ ಉದ್ದ ತೂರೆನ್ನೆಲ್ಲ ಕಣ್ಣಂತೆ ನಿಕ್ಲೆಗ್ ಇತ್ತಿನಕಲು ಲೆಕ್ಕ ಇಜ್ಜಿ ಬರೆಂದಿನಕಲೇನ ಟೆನ್ಷನ್ ಏರ್ನ ಟೆನ್ಷನ್
ಕವಿತಾ ಬರ್ಪಜಾಲು ಬೊಕ್ಕ ಅಂದಾಕ್ಲೇನು ನೀ ಅಂಡ್ 6 ಜನ ಬರ್ತಿರತ್ತೆ ಯಾನ ಈ ವನಿತ 3 ಜನನೇ ಪಾತೇರ್ನು ನಮಕ್ ಕೊಂಚ ಬೆರಕೆ ಈ ಜನ ಬುರ್ಚ ಪಾತೆರ್ ದುಂಬು ಅಜ್ಜಿ ಸಚ್ಚು ಬೊಕ್ಕ ಮುರಣಿ ತುಲ್ಲ ಏತ್ ಪಾತೆರ್ದೇರು ಕವಿತಾ ಯಾನ್ ಈ ವನಿತ ಸುಮಾರು ಜನ ಬತ್ತಿಪ್ಪೇರತ ಪಾತೆರ್ರೆ ಬೊಕ ಲೈವ್ ಪುಂದದಿಕ್ ಮಾತೆರೆಗ್ಲ ಪಾತೆರ್ರೆಗ್ ಅಕ್ವೇಜಿಂದ ಬೊಕ ದಾದ ಪಾತೆರ್ನು ಬತ್ತು ದಾದ ಪ್ರೇಜನ ನಮ್ಮ ನೆಟ್ ಮನ್ಪನೆಕ್ ನಿಕ್ಕೆ ಆನೆ ಇಲ್ಲ ವಾಟ್ಸಪ್ ಡೇ ಮೆಸೇಜ್ ಮನ್ಪೊಲಿ ಸೋಬಗ್ಲೆಂಕಲ ವಾಟ್ಸಪ್ ಚಾಟ್ ಮನ್ಪೊಲಿ ಈ ವಿಡಿಯೋ ಕಾಲ್ ಮನ್ಪೊಲಿ ಪೂರೆಲ್ಲ ಮನ್ಪೊಲಿ ಅಂಚನೆ ಓಟೋಟೆಂಪಡ ಹಾಂ ಎಲ್ಲಿಗ ಪಜ್ಜ ನವೇ ಈ ತಿನ್ನೋಡು ಬಜ್ಜು ಐಕು ಮರವಾಯಿ ಪತ್ತಾಯಿದೆ ಸ್ವಲ್ಪ ಪುಂಡಿ ಮನ್ಪೊಡ ಅಂದು ಮರವಾಯಿ ತಿನ್ಪಜಿಗ ಆಯ್ತಾ ಪುಂಡಿ ಮಾತ್ರ ಬೆಜ್ಜಿ ತಿನ್ಪೇಗ ಮರದ ಪುಂಡಿ ಬೊಕ್ಕ ತುಕ ನಾನು ಎಲ್ಲ ಸುಕ್ಕ ಮನ್ಪೆ ಮಧ್ಯಾಹ್ನದು ಕಾಂಡೆ ಓಡ್ ರೊಟ್ಟಿ ಮನ್ಪೆ ಮೀನ್ದ ಬೂತದ ಕಜ್ಪೆ ಲಾಯ್ಕ ಹಾಕೊಂಡು ತಿನ್ನಾರೆ ತುಂಬಾ ಪ್ರೀತಿಸು ಹುಡುಗಿಯರು ಜಗವ പോയാ ഞാൻ പോകാം ಅಜ್ಜಿ ಹೋಯಾ ಅಂದರೆ ಹಾಂ ಬಿಡ್ಸಾ Okay, bye. Good night.